ಹಾಯ್ ಹೆಲೋ ನಮಸ್ಕಾರ ಪ್ಯೂರ್ಸ್ ಕಿಚನ್ ಅಂಡ್ ವ್ಲಾಗ್ ಸ್ವಾಗತ. ಇನಿ ಎಂಕುಲು ದೂರ ಪಿದರ್ದ ಪಂಡ ಎನ್ನ ಮಾಮಿನ ಪಲ್ದಿನ ಇಲ್ಲಗ್ ಮಸ್ತ್ ದಿನ ಅಂಚಿ ಒಂದೆ ಅಂಚ ಇತ್ತೆ ಪಿದರ್ದ ರಿಕ್ಷಾ ಕಾಲ್ ಮಲ್ತೇರು ರಿಕ್ಷಾ ಬತ್ತಿ ಬೊಕ್ಕ ಎಂಕುಲು ಪಿದರುವ ಅಡೆ ಇಪ್ಪೋದು ಲಾಗ್ ಕಂಟಿನ್ಯೂ ಮಲ್ಪುವ. ಮಾಮಿನಿಲ್ಲಾಗ ಬತ್ತ ಅರೆಗ್ ಎಂಕಲ್ ಬೈದಿನನೆ ಗೊತ್ತೊಚ್ಚಿ ಆರ್ ಪೂಕೊ ಇಪ್ಪುನೇಟೇ ಇಲ್ಲೆರ್. பத்திரத்தை வாங்கினா இதான் நம்மளுக்கு ಐಕ್ ಒಂಜಿ ಸೇರು ಅರೆ ಕುರ್ಪೆಲ್ ಅರೆ ಒಂಜಿ ಪಾವು ಬಳಂತಾರೆ ಕೋಡೆ ರಾತ್ರಿ ನನೆ ತೆಗೆದಿದೆ ಇನಿ ಕಾಣವೇನು ಐಕ್ ರುಚಿಗೆ ಬೋಳುತ್ತಿನದು ಉಪ್ಪು ಐನ ಆಜಿ ಮುಂಚಿ ಒಂಚ ಪುಳಿ ಒಂಜಿ ಚೂರು ಮಂಜಲು ಪಾಡ್ದು ಕಡೆ ನೀರುಳ್ಳಿ ಒಂಜಿ ತುಂಡು ನೀರುಳ್ಳಿ ಪಾಡ್ದು ಅವೇನು ಬಂದದೊಟ್ಟಿಗೆ ಕಡೆದು ಅವೇನು ಮಲ್ದು ದೀದು ಇನಿ ಕಾಣೆಲ್ಲ ಹಾಕದು ಧ್ವಜಂಕಲ ತೇವುಲ ಕಣರೆ ಪಯ ಧ್ವಜಂಕಲ ತೇವುಲ ಪೋದು ಪಸೊಂದು ಬತ್ತೆ ಅವೇನಿತ್ತೆ ಲುಂಬುದು ಧ್ವಜಂಕಲ ತೇವುಲ ಇತ್ತೆ ಅನ್ಮಲ್ಗು ಮೂಲ ಇತ್ತೆ ಧ್ವಜಂಕ ಮೂರ್ದಾಂಡೆ ಇತ್ತೆ ತೇವು ಕಣದಿನೇನು ಅವೇನು ಸೀಲ್ ಮಲ್ತು ಯಾನೈತೆ ಮುಲ್ಪ ತೇವನ ಮೂರೊಂದಿಲ್ಲ 10 ತೇವು ಪಾಡ್ನಲ್ಲಿ ಉಂಡೆ ಆತು ಧ್ವಜಂಕಗೆ 10 ತೇವು ಅಂಡತ್ತೆ ಮಿಕ್ಸಿಡಿ ಪಾಡ್ದು ಸಣ್ಣ ಮಲ್ತದ ಕಣತೆ ಉಪ್ಪು ಪಾಡ್ದು ಪೂರ ಈ ತೇಜಲ್ಪು ಇಪ್ಪೋಡು ಬಂದ ಅಂಡತೆ ಅಂಚೆನೆ ಐಕ್ ಧ್ವಜಂಕನ ತೇವುನ 3 ದಿನೇನು ಪಾಡ್ದಿತ್ತೆ ಬೆರಸು ಎಣ್ಣೆಕ್ ಅಂಡತೆ నేను ಪೂರ ಸಣ್ಣ ಬರುವೇನು ನೆಕ್ ಪಾಡ್ದು ಸರಿ ಬೆರಸೋಡು ತೇವುನು ಬಂದನು ಪೂರ ಕೊಟ್ಟು ಮತ್ತೆ ದಿಕ್ಕಿಲಿಗೆ ತೀದ ಐಕಿದ್ದೆ ಕೊಡಪನದ ನೀರ್ನ ಗೆತ್ತದು ಮೈತೊಂದುಲ್ಲ ನೀರು ಸಮ ಕೊದ್ದಿನಾಗ ಗಟ್ಟಿನ ಪತ್ತದು ತೆಕ್ಕಿದ ಇರೇಟ್ ಗಟ್ಟಿನ ಬಂದನು ಪಾಡ್ದು ಕಣತದ ನೆಟ್ಟು ದೀಪೇನು ಬೇಯರೆ ಅರ್ಧ 3/4 ಗಂಟೆ ಗಟ್ಟಿ ಬೇಯೋಡು ಐಟು ಐದು ಬೊಕ್ಕ ದೆಪ್ಪು ಗಟ್ಟಿ ಪತ್ತದಾಂಡು ಇತ್ತೆ ಬೆಯ್ಯರೆ ಕೊಣ ಒಂದುಲ್ಲ
పొద్దునగ ఈ గట్టి నైట్ వెయ్యర దీపాను. ಮುಕ್ಕಾಲು ಗಂಟೆ ಐತೆ ಗಟ್ಟಿ ಬೇಯರೆ ಕೊಡ್ತು ಕೊಡು. ಬಾಯಿ ಮುಚ್ಚಳದಿ ಒಂದು తీసిన ఇత గట్టిన తిరుగుతుంది చా ಒಂದು ಪತ್ರಡ್ಡೆಗೆ ಒಂಜಿ ಒಗ್ಗರಣೆ ದೀದ ಅರೆಪು ಪಡ್ನೆಕ್ಕೆ ಆನೊಂಜಿ ನೀರುಳ್ಳಿ ಪಾಡು ಎಪ್ಪ ಸುತ್ತೆಗೆ ಎಣ್ಣೆಡು ನೀರುಳ್ಳಿ ಕಾಯ್ದಾಂಡು ಇತ್ತಯ್ಯಾನಕ್ಕೆ ಬೇಸೊಪ್ಪು ಪಡೋದಿಲ್ಲ. ನೀರುಳ್ಳಿ ಬೇವು ಸೊಪ್ಪು ಕಾಯಿನಾಗ ಕಡೆದು ದೀತಿನ ಅರೆಪು ನೈಕ್ ಪಾಡುವೈತೆ. ಐಕ್ ಒಂಜಿ ತುಂಡು ಬೆಲ್ಲ ಪಾಡೋಡು ರುಚಿಕ್ ಅಂಚೆನೆ ರುಚಿಕ್ ತಕ್ಕ ಅರೆಪುಗು ಉಪ್ಪು ಪಾಡೋಡು ಕೂಡ 2 ಚಮಚ ಉಪ್ಪು ಬೊಕ್ಕ ಸಮ ಒಂದು ಕೊದಿ ಬರೋಡು ಅರೆಪು ಸಮ ಕೊದಿ ಬತ್ತಿದ ಆಯಿ ಬೊಕ್ಕ ನೆತ್ತ ರುಚಿ ತೂದು ಅರೆಪುದ ಬೊಕ್ಕ ಈ ಗಟ್ಟಿ ನೈಕ ಪಾಡೋಡು. very bad at it. So ನಾನೇನೇ ಮಾಡಿದ್ರು ಮಮ್ಮಿ ಕಡೆ ಕೊಟ್ಬಿಡ್ತೀನಿ. ಆ ಕುದಿದಾಂಡು ಅದಾಗ ಈ ಪತ್ರಡೆನು ಮೂರ್ದು ಐಕ್ ಪಾಡೊಂದಿಲ್ಲ. ಪತ್ರಡೆ ಪಾಡ್ದಾಂಡು ಅವೇನಿತ್ತೆ ಸಮ ಮೂರ್ತೊಂದಿಲ್ಲೇನು ಅವು ಸಮ ಕುದಿದು ಒಂದೆ ಗಸಿ ಹಾಕೊಂಡು ಅದಾಗ ಅವು ಐದು ಬೊಕ್ಕ ಟೇಸ್ಟ್ ತೂದು ಒಂದೇನು ಜಾದು ದಿವು. ಕೈಟ್ ಮಲ್ಪರ ಸಾಮಾನು ಬೇಕಂದಿಲ್ಲ. ಇದು ಮತ್ತೆ ಫಸ್ಟ್ ಇದು ಮುಂಚೆ ಪಾಡೋದು 5 ಬೊಕ್ಕ ಬೆಳ್ಳುಳ್ಳಿ ಪಾಡೋದು, 5 ಬೊಕ್ಕ ನೀರುಳ್ಳಿ ಪಾಡೋಡು. ಅಂಡೆ ಬೊಕ್ಕ ನೆಕ್ ಕೊತ್ತಂಬರಿ ಪಜ್ಜಿ ಕೊತ್ತಂಬರಿಯನ್ನು ಪಾಡೋಡು ಪಜ್ಜಿ ಅಂಡತೆ 5 ಬೊಕ್ಕ ಜೀರಿಗೆ ಇದು ಜೀರಿಗೆ ಪಾಡೋಡು. ಐಕ್ 2 ಕೂಡ ಎಡ್ಡೆ ಮುಂಚಿ ಪಾಡೋಡು.
ಅಂಚೆನೆ ಪೊತ್ತು ದಿನ ಸಾಸೆ ಮಾಡೋಡು ಕೂಡ ಅದು ಮಂಜಲ್ ಪಾಡೋದು ಇಲ್ಲ ಈಗ ಈತೇನು ನೆಕ್ ಮಿಕ್ಸಿಡ್ ಪಾಡ್ದು ಪುಡಿ ಮಲ್ಪರೆ ಉಂಟು ನೇನು ഞാനിತ್ತೆ ಉಪ್ಪಾಡು ಪಚ್ಚಿಡ್ದು ಗೋಲೆನ ಬೇಯರದು ಫಸ್ಟ್ ಐಕೈತೆ ನೀರು ಪಾಡೊಂದಿಲ್ಲ ನೀರು ಪಾಡ್ದಾಂಡು ಮತ್ತೆ ರುಚಿಗೆ ತಕ್ಕ ಒಂದೇ ಉಪ್ಪು ಪಾಡುವೆ ಇತ್ತೆ ಬೋಲೆ ಬೇಯ್ತದ ಆಮೇಲೆ ಪೀಸ್ ಮಲ್ದು ದೀಕಿನ ಉಪ್ಪಡಕ್ಕಿರ್ ಮೈಕ್ ಪಾಡೊಂದಿಲ್ಲ
A few moments later. ಇತ್ತೆ ಉಪ್ಪಡ ಚಿರು ಬೇಯಿಸಿಂಡು ಐಕ್ ಈತೇನು ಮಲ್ದಿನ ಮಸಾಲೆದ ಪೊಡಿನ ಪಾಡೊಂದುಲ್ಲ ನೆಕ್ ಉಪ್ಪಡ ಪಚ್ಚಿರುಗು ಉಪ್ಪಡ ಪಚ್ಚಿರುಗು ಮಸಾಲೆ ಪಾಡ್ದಾಯಿ ಬೊಕ್ಕ ಒಗ್ಗರ್ನೆಡ್ ಪೊತ್ತುದು ಜೀತಿನ ತಾರಾಯ್ದ ಪೂನು ಪಾಡೊಂದುಲ್ಲ పొత్తు దిచ్చిన తారాయిద పూను నెక్కి పాడతా తాರಾಯಿದ ಪೂ ಪಾಡ್ದು ಒಂದೇನು ಲಾಯ್ಕಡೈತೆ ಮೌತ್ ಒಂದಿಲ್ಲ ಪೂರ ಅಡಿ ಮೇಲೆ ಮಲ್ತದು ಎಂಚ ಆಪಣೊಂದು ಇತ್ತೆ ಟೇಸ್ಟ್ ತೂಡು ನೀನು ഉപ്പടച്ചിറ് റെഡി ആവുന്നുണ്ടു ಇತ್ತೆ ಉಪ್ಪಡಚ್ಚಿರಾಯಿ ಪೆಟ್ಟಿಗೆ ಬೆಚ್ಚ ಬೆಚ್ಚ ಗಂಜಿಗೆ ಮರಿಯಲು ಉಪ್ಪಡಚ್ಚಿರದ ಕೈಪು ಬಾಳದು ಉಣ್ಣರೆ ಭಾರಿ ಸೋಕಾಪುಂಡಿ ಭಾರಿ ಸೋಕಾಪುಂಡಿ ಹಾ ವನಸ್ಗೆ ಮಾತ್ರ ರೆಡಿ ಮಲ್ತಾ ಇತ್ತೆ ಮಾತೆಲ್ಲ ಒಟ್ಟಿಗೆ ಕುಲ್ದು ಹೋನೊಂದುಲ್ಲ. ಸೂಪರ್ ತಿಂದದ್ದು ತೂಲೆ ಪತ್ರೊಡೆ ಸೂಪರ್ ಆಗ್ತದೆ ಉಪ್ಪಡಕ್ಕೆಲ್ಲ ಸೂಪರ್ ಆಗ್ತದೆ ನಿಗುಲು ಇಲ್ಲಡು ಮಲ್ಪುಲೆ ಚಿಲ್ಲೆ ಎಂಕಲ ಮಾಮಿನ ಇಲ್ಲರ್ದು ಎಂಕಲ ಇಲ್ಲಗ ಪಿದಾಡಿಯ ಈ ಲಾಗನ್ನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ಲಾಗ್ ಹೊಡ್ತಿಕ್ಕದ ಅಂಚನೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಏರ್ ಮಾತ ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಆತಿದ್ದಾರೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ.